ನಮ್ಮ ಸಮಯ ಮೀರೊಂದುಂಡು ನಮ್ಮ ಕಡೆಗೆ ಅದಕ್ಕೆ ಅಂತಿಮ ಹಂತಕ್ಕೆ ಬರ್ಕ ಈ ಫಿಲ್ಮ್ ಮಲ್ದಿನಂಚಿನ ನಿರ್ಮಾಪಕರು ಬಾರಿ ಭಂಗ ಬರ್ತದ ಫಿಲ್ಮ್ ಮಲ್ದೇರು ಆ ಫಿಲ್ಮದ ಬಗ್ಗೆ ನಮ್ಮ ನಾಲ್ಪಾತೆರ ಅರ್ನ ಬಾಯಿ ಹಿಡಿದಕ್ಕೆ ಏನ್ಗ ಈ ಫಿಲ್ಮದ ಇರ್ನ ಅನುಭವ ಎಂಚ ಪನೋಲೆ ಮಾಧವಣ್ಣ ಮಾಧವಣ್ಣ ಇರೇಗಿ ಎನ್ನಂಚಿನ ದುರ್ಬಲ ವ್ಯಕ್ತಿಗೆ ಈ ಪರಿಸ್ಥಿತಿ ತುಳುನಾಡದ ವಾ ನಿರ್ಮಾಪಕರುಗಳ ಬರ್ರೆ ಬಲ್ಲಿ ದಾಯಪಂಡ ಯಾನೋರಿ ಅಮಾಯಕಿ ಸತ್ಯ ಪನ್ಪುಂಡ ಇಂಕ ದಾಲ ಗೊತ್ತಿಚಾನು ಆಯನ ಶೂಟಿಂಗ್ ದ ಬಂಡರ್ ಅನ್ಪತ್ತೊಂದು ಪುತ್ತೂರು ಬತ್ತಿ ಪತ್ತದು ಮುಪ್ಪ ಪಾಡ್ರೆ ಅಂತ ಬೈದಿನಿ ಮುಪ್ಪ ಪಾಡ್ದು ಎಂಡ ಸೊನ್ಪತ್ತೈನ್ ಪಾಡದು ಏನನ್ನು ಕೊಡ್ತೀನ ಕರ್ಮ ಉಂಡು 35 ಮುಗಿತ್ತೆ ಕೂಡ 35 ಮುಗಿತ್ತೆ ಇರುವ ಮುಗಿತ್ತೆ ಕೂಡ 10ಕ್ಕೆ ಅನ್ನೊಂದಲ್ಲಿ ಅವು ಎಂಟು ಬೇಜಾರಾಯ್ತು ಒಂಜಿ ನಿರ್ಮಾಪಕಿ ಒಂಜಿ ತುಳು ಭಾಷೆದ ಮಿತ್ತೊಂಜಿ ಮೋಕೆಡು ತುಳು ಸಿನಿಮಾ ಮಲ್ಪೊಡೊಂದು ಬರ್ಪುನ ನಿರ್ಮಾಪಕಕ್ಕೆ ನಿಕ್ಲು ಇಂಚ ಮಲ್ಪರೆ ಬಲ್ಲಿ ಸುರುಕೆ ಬಂದ್ಬಿಟ್ಟು ನಿಕ್ಲಿ ಮಾತಾಡಕ್ಲ ಬಂದ್ಬಿಟ್ಟು ನಿರ್ಮಾಪಕಕ್ಕೆ ನಿಕ್ಲು ತೊಂದರೆ ಕೊರಚಿ ಬಂಗ ಬರ್ತದೆ ಯಾನು ಸಿನಿಮಾ ಒಂಜಿ ತುಳು ಭಾಷೆಗೆ ಒಂಜಿ ಸಿನಿಮಾ ಯಾರದೇ ಎನ್ನ ಪಾಡ್ದಿನ ಕಾಸು ನಿಕ್ಲು ಪಿರವರು ನಿಕ್ಲು ಪಿರುಮು ತೂಗೋಡೆ ಎಂಚಿನ ಹಂಡಲ್ಲ ಬರ್ಪಿವಾರು ತೂಪೆ ಅಂತ ಪಂಡಾರು ಸತ್ಯವನ್ ಬ್ಯಾರು ಎಷ್ಟು ಬಂಗಾರ ಬಣ್ಣ ಎಂಕು ಮಾತ್ರ ಗೊತ್ತೀಯೇ ಕೂಡ ಒಂಜಿ ಕತೆ ಬತ್ತೊಂದು ಕೋಡೆ ಬೈದೆ ಅಡಬೆ ಎಂಗ್ಲು ಬುಡಾರ್ದು ಒಂಜಿ ಪೊರ್ಲದ ಪೊಣ್ಣು ಅಲ್ಲೇನು ವರ್ಕ್ಶಾಪ್ ಕೊಂತೆ புளிப்பு சான் மாதம் புலிப்பந்த மக நான் புலிப்பன ಬಿಡ್ಲೆಯ ಏದು ಮಾತ್ರ ಬಿಡ್ದೆ ಏದು ಶೂಟಿಂಗ್ ಬಗ್ಗೆ ಆಯದು ಮಾತ್ರ ದಾಡ ಮುಪ್ಪ ಬಣ್ಣ ಸ್ವಲ್ಪ ಮಾರಿ ಏದು ಮ್ಯಾಲೆ ಬರ್ತದೆ ಏದು ವರ್ಕ್ಶಾಪ್ ಸೊಟ್ಟೆ ಸೌಂಡ್ ಆಫ್ ಸೊಟ್ಟೆ ಎನ್ನ ಕಾಸಿ ಎನ್ನ ಸಿನಿಮಾ ಎನ್ನ ಶಬ್ದ ಮಲ್ಪೆ ಫ್ಯಾನ್ 10,000 ಉಂಟು ನಾ ಇನ್ನು ತಿಂಗಳಿದೆಯೋ ಸಮಾಧಾನ ಮಾಡ್ತಾರೆ ಇದು ಆಯ್ನ ಅಂಡತೆ ಫಿಲ್ಮ್ ದೇವ್ರ ಎಡ್ಡೆ ಮುಡ್ದು ಬರ್ಪುಂಡು ಬಿಡ್ಲೆ ಮಾಬಲಣ್ಣ ಈ ವೀಕ್ಷಕರಿಗೆ ಈರ್ದಾದ ಬನ್ಪಾರು ಯಾನು ದಾಳ ಪನೀರ ಬೋಪುಚಿ ಇಂಚಿನ ನಿರ್ಮಾಪಕರು ಗಲ್ಲಿ ಗಲ್ಲಿಡು ಪುಟ್ಟಡು ಎಂಕಲಂಚಿನ ಕಲಾವಿದರು ಬದುಕೊಂದೇ ಉಪ್ಪಡು